ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನು ಸಂಡೇ ವರ್ಷನ ಬ್ರೇಕ್ಫಾಸ್ಟ್ ಅವನು ನಿನ್ನೆ ದಶ್ಪೋ ಬಟ್ಟಳು ನುಪ್ಪುಲ ಟೊಮೆಟೊ ಸಾರಲ ಅಡ್ಡೆ ಉಂಡು. ಇನ್ನು ಸ್ಪೆಷಲ್ ಮಂತದೆ ಅಂಕಲ್ ಸೇಮೆ ದಡ್ಡ್ಯ ಆಯ್ಗ ಸೇಮೆ ದಡ್ಡೆ ತಿನ್ನಿಯಾರೆ ಕೋರಿದನೆ ಸಾರ ಅವಡಿಗೆ ಅತ ಅಂಚ ಮಗಲು ಐತೆ ಪಿದಾಡೋನುಲ್ಲ ಕೋರಿಕನಾರೆ ಕೋರಿ ಸೇಮೆ ದಡ್ಡೆಗೆ ಕೋರಿದ ರಸ ಶೋಕ ನಾಲ ತಿಂತಜಲ್ಲ ಅಲೆಗ್ಲ ಕೋರಿದ ರಸನೆ ಬೋಡಿಗೆ ಬೊಕ್ಕ ಒಂತೆ ಬಫತ್ ಪೊಡಿ ಪಾಡ್ದು ಮಸಾಲ ಮನ್ಪೊಡುನುಲ್ಲೆ ಫಸ್ಟ್ ಏನು ಅಂಚಿನ ಮಸ್ತ್ ಮಂತೊಂದಿತ್ತೆ ಜಾಸ್ತಿ ಬಫತ್ ಪೊಡಿ ಪಾಡ್ದು ಮಂತೊಂದಿತ್ತೆ ಇತ್ತೆ ಮಸ್ತ್ ಸಮಯ ಹಣ್ಣು ಮನ್ಪಂದೆ ಅಂಚ ಎಂಕ್ಲ ಬಫತ್ ಪೊಡಿದ ಚಿಕನ್ ತಿಂಡೆ ರಾಸೆ ಆತನು ಭಾರಿ ಶೋಕ ಆಪುಂಡು ಅತ ವರ್ಷು ಎನ್ನ ಮಗಲಿಗೆ ಇಷ್ಟ ಮಸ್ತ್ ಅಂಚ ಅವೇನು ಮನ್ಪ್ಲೆ ಅಮ್ಮ ಪಂಡಲ ಇತ್ತೆ ಅವು ರೆಡ್ಡ ರೆಸಿಪಿ ಮನ್ಪರುಂಡು ಬೇಲ ಪೋಪೆ ಪನೊಂದುಲ್ಲೆ ಅಕ್ಕನೊಟ್ಟಿಗೆ ನಾನು ಬುಡ್ಚಿ ಪನೊಂದುಲ್ಲೆ ಅತ ವರ್ಷು ಬುಡ್ಚಿ ಹೋಮ್ವರ್ಕ್ ಪೂರ ಮಸ್ತ್ ಉಂಡು ಮಂತ್ ಕುಲ್ಲು ಇವಾಗ ಬೈಯಡ್ ತೆಡ್ಲು ಸ್ಟಾರ್ಟ್ ಆಪುಂಡು ಇತ್ತು ಒಂಜಿ ಅವಸ್ಥೆ ಶುರುವಾತನು ಮಧ್ಯಾಹ್ನ 3 ಗಂಟೆ ತನಕ ತೆಡ್ಲು ಸ್ಟಾರ್ಟ್ ಆಪು ಆ ತೆಡ್ಲಿಗೆ ಬೊಕ್ಕ ಓಲೇಜ್ ಪೂರ ಆಫ್ ಮಂದು ಕುಲ್ಲು ಮಲ್ಲ ತೆಡಿಲು ಬರೋದುಂಡು ಅದ ವರ್ಷು ಬೇಗವನು ಜೋಕ್ಲು ಕೋರಿಕನರೆ ಪೋಯರು ವರ್ಷಲ್ಲ ಪೋಯೆ ಬರ್ಸ ಬರ್ಪಿಲಕೊಂಡು ಮುಖ ಹಾಲಾತಂಡು ಬೇಗ ಪೋದು ಬರ್ಪ ಅಂದು ಪೋಯರು ಅಂಚೂರು ಮಲ್ಲಿಗೆ ನೀರು ಮೈಪುಗನ್ ಮಿತ್ತು ಬತ್ತೆ ಇತ್ತ ಚಿಕನ್ ಕ್ಲೀನ್ ಮಂತ್ ಮಾಮಿ ಕೊರಿಯರು ಯಾನೈಕ ಬೊಡಿತಿನ ಪೂರ ಟೊಮೆಟೊ ನೀರುಳ್ಳಿ ಮತ್ತು ಕಟ್ ಮಂತ್ ರೆಡಿ ಮಂತದ್ದು ಇತ್ತೆ ಒಂದು ಈಸಿ ರೆಸಿಪಿ ಬ್ಯಾಚುಲರ್ ಅದೇ ಇಪ್ಪಿರ್ತಲ್ಲ ಇತ್ತೆ ಜಾಬ್ ಮತ್ತು ಪೋದು ದೂರ ಪೋದು ರೂಮ್ ಇಪ್ಪಿರುತ್ತೆ ಅಕ್ಲೆ ಅಡಿಗೆ ಮಂತು ತಿನ್ಯಾರೆ ಈಸಿ ಆಯ್ನಂಚಿನ ರೆಸಿಪಿ ಟೇಸ್ಟ್ ಆದ್ಲ ಬರ್ಕೊಂಡು ಈಸಿ ಆದ್ಲ ಇಪ್ಕೊಂಡು ಎಣ್ಣೆ ಬೆಚ್ಚಾನಾಗ ನೀರುಳ್ಳಿ ಪಡೋದಿಲ್ಲ ನೀರುಳ್ಳಿ ನಾಲ್ದೆ ತೊಂದೆ 4 ನೀರುಳ್ಳಿನ ಸಣ್ಣ ಮಂತ್ ಕಟ್ ಮಂತದಿಲ್ಲ ಇಲ್ಲೆ ಪೀಸ್ ಅಂಚನೆ ಒಂಜಿ ಗಂಡೆ ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ಪೀಸ್ ಶುಂಠಿದೆ ತೊಂದೆ ಅವೆಲ್ಲ ಅಂಚನೆ ಎಲ್ಲೆಲ್ಲೆ ಕಟ್ ಮಂತದ್ದು ಇತ್ತೆ ತುಲೆಂಚ ನೀನು ಒಟ್ಟಿಗೆ ಎಣ್ಣೆಡು ಫ್ರೈ ಮನ್ಪೊಡು ಕಾಯಿ ಮುಂಚಿ ಬೋಡಾಣ ಪಾಡೋನಲ್ಲಿ ಯಾನ್ ಕಾಯಿ ಮುಂಚಿ ಪಾಡೊಂದಿಚ್ಚಿ ಕಾಯಿ ಮುಂಚಿ ಬೊಡಿತಿನಕ ಒಂಜಿ 4 ಕಾಯಿ ಮುಂಚಿಲ ಪಾಡೊಲಿ ಆ ಬಫತ್ ಪೌಡರ್ ಖಾರ ಎಪ್ಪುಂಡು ಯಾಕೋಸ್ಕರ ಎಣ್ಣೆ ಕಾಯಿ ಮುಂಚಿ ಪಾಡೊಂದಿಚ್ಚಿ ಸೇಮೆ ದಡ್ಡ್ಯ ಕೊಡೆ ಕತ್ತಲಿಗೆ ಮಂತು ದೀತೀನಿ ಕಾಂಡೆ ಬಂಗಾಪು ಮನ್ಪರೆ ಬಂದು ಕೊಡೆ ರಾತ್ರಿ ಮಲ್ತು ದೀತೀನಿ ಸೇಮೆ ದಡ್ಡೆಗೆ ಒಂತೆ ಕೋರಿದ ರಸ ಮಂತೆ ಒಂತೆ ಪೀಸ್ ಒಂಜಿ 10 ಪೀಸ್ ಮಂತೀನಿ ಜಾಸ್ತಿ ರಸ ಬುಡ್ಚಿಂದ ಅಡ್ಡಿಯೆಲ್ಲ ಒಂತೆನೆ ಮಂತದೀನಿ ಅಂಚ ಆಯ್ತು ಬಫತ್ ಹಿಮೇಟ ರೆಡಿ ಆವೊಂದುಂಡು ಸೇಮೆ ದಡ್ಡೆಲ್ಲ ಕೋರಿದ ರಸ ಎಲ್ಲ ಬಶುಕು ಪಾಡ್ದು ಕೊರಿಯೆ ತಿಂತು ಜತ ಬಂದು ಇದು ರಸ ಆಯ್ನಾಗ ಬೋಡಿಗೆ ಪಾಡ್ದು ಕೊರಿಯೆ ನೀರುಳ್ಳಿ ಫ್ರೈ ಆನಾಗ ನೆಕ್ ಟೊಮೆಟೊ ಪಾಡೋಡು ಟೊಮೆಟೊ ಲಂಚಿನ ಒಂಜಿ ಆಜಿ ಟೊಮೆಟೊ ತೊಂದೆ ಮಲ್ಲ ಸೈಜ್ದ ಬೊಕ್ಕ ನೆಕ್ ಕಾಯಿ ಟೊಮೆಟೊ ಪಾಡ್ಯರೆ ಬರಲಿ ಪರ್ದು ಟೊಮೆಟೊ ಪಾಡೋಡು ಒಂಜಿ ಆಜಿ ಟೊಮೆಟೊ ಪಾಡೊಂದುಲ್ಲೆ ಒಂತೆ ಕೊತ್ತಂಬರಿ ಸೊಪ್ಪಲ್ಲಿ ಇತ್ತೆನೆ ಕಟ್ ಮಂತ್ ಪಾಡೊಂದುಲ್ಲೆ ಒಂಥರ ಫ್ಲೇವರ್ ಕೊರ್ಪುಂಡು ಮಸಾಲಾಗ ಅದಕ್ಕೋಸ್ಕರ ಟೊಮೆಟೊ ಬೇಯಿನಾಗನೇ ಕೊತ್ತಂಬರಿ ಸೊಪ್ಪು ಒಂತೆ ಪಾಡೊಂದುಲ್ಲೆ ನೆನೆ ಒಂಜಿ ಸ್ಪೂನ್ ಉಪ್ಪು ಪಾಡ್ದೆ ಬೇಯರೆ ದಿಯೋಡು ಸಮ ಬೇಯೋಡು ಟೊಮೆಟೊ ಐದು ಬೊಕ್ಕ ನಮ್ಮ ಮಸಾಲದ ಪೊಡಿ ಪಾಡೋಡು ಟೊಮೆಟೊ ಸರಿ ಬೇಯ್ತಿ ಬೊಕ್ಕ ಅಂದೆ ಒಂದು ಸವಿತದಕ್ಲೆನ ಯಾನ್ ಪಡೋನುಲ್ಲೆ ಸವಿತ ಬೋನು ಬೊಕ್ಕ ಬೇತೆಲ್ಲ ತಿಕ್ಕುಂತು ಜುಡಿ ಯಾನ್ ಸವಿತ ಇಜ್ಜಿನ ಬೋನ್ ದಕ್ಲೆನ ಕನಪುನು ಬಫತ್ ಪೌಡರ್ ಐಟ್ ಮಾತ ಮಸಾಲೆ ಎಪ್ಪುಂಡು ಬೊಕ್ಕ ಒಂಚೂರು ಚಿಕನ್ ಮಸಾಲ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತ ಚಿಕನ್ ಮಸಾಲ ಪಾಡೊಂದುಲ್ಲೆ ಚಿಕನ್ ಮಸಾಲ ಪಾಡೋಡು ಒಂದಿಜ್ಜಿ ನಮ್ಮ ಬಫತ್ ಪೊಡಿ ಪಾಡ್ನನೆ ಯಾವುಂಡು ಮಸಾಲ ನೋಡ ಲಾಯ್ಕಡೆ ಮಿಕ್ಸ್ ಮಂತದ ನನಕ್ಕೆ ಕೋರಿ ಪಾಡೋನು ಕೋರಿ ಪಾಡಿ ಬೊಕ್ಕ ನಮ್ಮ ಒಂತೆ ಉಪ್ಪೆಕ್ಕ ಟೊಮೆಟೊ ಪಾಡ್ದಿಪ್ಪುವ ಇತ್ತವರ ಉಪ್ಪು ಪಾಡು ಬೊಕ್ಕ ಮಂಜಲ್ದ ಪೊಡಿ ಈತೆ ಪಾಡ್ದು ಸಮ ಬೇಯ್ಪಂಡ ನಮ್ಮ ಬಫತ್ ಪೊಡಿದ ಟೇಸ್ಟಿ ಏನಂಚಿನ ಕಚ್ಪು ರೆಡಿ ಆಪುಂಡು ನೆಟ್ಟು ಜಿಂಜದಲ್ಲ ಬೇಲೆ ನೆಜ್ಜಿ ಜಸ್ಟ್ ಕಟ್ ಮಂತದಿನ ತರಕಾರಿನವರ ಫ್ರೈ ಮಂತುಂಡಾಂಡು ಮಸಾಲದೊಟ್ಟಿಗೆ ಕೋರಿನ ಸಮ ಮಿಕ್ಸ್ ಮನ್ಪೊಡು ಬೇಯರೆ ದಿನಾಗ ಸಮ ಮಿಕ್ಸ್ ಮಂತದ ನಮ್ಮ ಕೋರಿದ ಮಾಸ ಕಮ್ಮಿ ಇತ್ತಂಡ ಒಂಜಿ ಲೋಟ ನೀರು ಮೈಪೊಡು ಕೋರಿ ಜಾಸ್ತಿ ಇತ್ತು ಅವೇ ನೀರು ಬಿಡ್ಪುಂಡು ಅವೇ ನೀರು ಯಾವುಂಡು ಬೇಯಿನಾಗ ಯಾನ್ ನೀರು ಪಾಡೊಂದಿಜ್ಜಿ ಅವೇ ನೀರು ಯಾವುಂಡು ಕೋರಿದ ನೀರೇ ಯಾವುಂಡು ತುಲೆ ಬೇಯೊಂದು ಬಂದಾಗ ಇಂಚ ಮಸಾಲ ಮಿಕ್ಸ್ ಆದ್ ಬರ್ಪುಂಡು ಕಡೆದು ಪಾಡ್ದಿಲಕ್ಕ ನೆಪ್ಪುಂಡು ಕಡೆದು ಪಾಡೊಂದಿಲಕ್ಕ ದಾಲ್ ಎಪ್ಪುಜಿ ಟೇಸ್ಟ್ ಮಾತ್ರ ಸೂಪರ್ ಎಂಕ ಬಫತ್ ಪೊಡಿಟ್ ಬಂಚಿನ ಚಿಕನ್ ಮಸಾಲ ಮಸ್ತ್ ಇಷ್ಟ ಆಪುಂಡು ತಿನ್ಯಾರೆ
ಎಲ್ಲ ಟ್ರೈ ಮಂತದ್ದು ಜರಡವರ ಟ್ರೈ ಮನ್ಪುಲೆ ಕೊಂಚಿ 4 ಸ್ಪೂನ್ ದಾತು ಸಕ್ಕರೆ ಪಡಿರುಂಡು ಯಾನು ಕ್ಲಿಪ್ಪಿಂಗ್ ದೆಪ್ಪರೆ ಮದತ್ತು ಪೋಯೆ ಸಕ್ಕರೆ ಪಂಡ ಚೂರು ಕಾಲು ಸ್ಪೂನ್ ದಾತು ಸಕ್ಕರೆ ಲಾಸ್ಟ್ಗೆ ಕುಡೊಂಚೂರು ಮೇಲಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಂಡ ಟೇಸ್ಟಿ ಆಯ್ನಂಚಿನ ಬಫತ್ ಮಸಾಲ ಚಿಕನ್ ಬಫತ್ ಮಸಾಲ ರೆಡಿ ಆಪುಂಡು ಹೊರ ನಿಕುಲು ಟ್ರೈ ಮಂತ್ ತೂಲೆ ಬೊಕ್ಕ ಎಂಕ ಹೊರ ಕಮೆಂಟ್ ಪಾಡ್ಲೆ ಟೇಸ್ಟ್ ಅದು ಬತ್ತದಿತ್ತಂಡ ವರ್ಷ ಬರೆಯೋದು ಶುರುವಾಂಡ ತೆಡಿಲ್ಲ ಬರೋದುಂಡು ನಾನು ಒಂದು ರಾತ್ರಿ 10 ಗಂಟೆ ಅನ್ನಲ್ಲಿ ತೆಡಿಲ್ ಕಮ್ಮಿ ಆಪುಜಿ ಮಲ್ಲ ತೆಡಿಲ್ ಉರು ಪತ್ತು ಪೋಂಡು ಒಂಜಿ 4 ದಿನದ ದಿಂಚಂದು ದಿನೋಲ ಮಧ್ಯಾಹ್ನ ಒಕ್ಕ 3 ಗಂಟೆ ಅನ್ನಗ ಶುರುವಾಪು ಇನ್ನಿಲ್ಲ ಮೂಜರೆಕ್ ಶುರುವಾಂಡ್ ತೆಡ್ಲು ನಾನು ಒಂಜಿ 10 ಗಂಟೆ ರಾತ್ರಿ ಆವಡುಂದು ಕಮ್ಮಿ ಆವಡಾಂಡ